ದಾದ ಮಲ್ಲ ಆಕಾಶ ಮಂಡ್ಯದ ಮಿತ್ತು ಬೂರ್ಲೆಕ ಕುಟುವಾಡ ಒಂದು ಕ್ಲೋ ಒಂದ ದಾದ ಗೊತ್ತೇ ಗೊತ್ತುಜಿ ಪಂಡ ಗೊತ್ತಾವ ಇಜಿನ ಗೊತ್ತಾ ಅಂದು ಒಂದು ನಿಮಿಷ ಉಂತ್ಲೆ ಅಂಚನೆ ಯಾವ ಉಂತುಜಿ ಮರ್ಲೆಂಕ್ ಉಂತಾರ ಉಂತ್ಯಾರ ಉಂತಾರ ಮರ್ಲೆಂಕ್ ಉಂತ್ಯಾರ ಈ ರೆಡಿಯಾ ಏನಕ್ಕೆ ರೆಡಿ ರೆಡಿ ಆಯಾರ ದಯಗೆ ಕ್ವಶನ್ ಏನಾರ ಏನ ಕ್ವಶನ್ ದಾದ ಯಾನ್ ಕ್ವಶನ್ ಕೇಂಡೆ ದಾದ ಕುಟುವಾಡ ಕ್ಲೋ ಒಂದು ನಂದು ಏನು ಗೊತ್ತುಂಡೆ ಭಾರಿ ಟೆನ್ಷನ್ ಮರ್ರೆ ಹ್ಮ್ ಮಂಡೆ ಪಂಡೆ ಚಾಪ್ನ ನರಕ್ಲು ಪೂರ ನರಕ್ಕುಲು ಮಂಡ್ಯದ ನರ ನರ ದತ್ತಿಯವರ ಅಜ್ಜ ದತಿಯರ ಈಗ ಬೋಡ ಮಂಡೆಗೆ ನರ ಬೋಡ ಬೋಡು ದೇ ಮಂಡೆ ನರ ಎತ್ತನೇ ಜ್ಞಾನ ಎಪ್ಪನು ಜ್ಞಾನ ಉಂಡಾ ನಿಕ್ ಇಜ್ಜಂದ ಅಡಿಗೆನ ಉಂಡಾ ದಾದ ಗೊತ್ತುಂಡೆ ನನ್ನ ಲೈವ್ ಮಲ್ಪರಿ ಇಜ್ಜಿ ಬಂತು ತಾಯಿ ಗೊತ್ತುಂಡ ವ್ಯೂಸ್ಲ ಪೋಪುಜಿ ನಮ್ಮ ತಂಜಿ ಪಿದೆ ಪೋದು ಒಂಜಿ ಕಂಟೆಂಟ್ ಬತ್ತೊಂದು ವೀಡಿಯೋ ಮಲ್ತು ಬರ್ಪತ್ತ ವ್ಯೂಸ್ಲ ಪೋಪುಜಿ ಲೈವ್ ಮಲ್ತುಂಡ ಲೈವ್ ಡೇ ಬತ್ತು ಬತ್ತೀರು ನಮ್ಮನ್ನ ಪಂಡ ಮಾತಿರ್ಲತ್ತು ಕೆಲವು ಜನ ವೀಡಿಯೋ ಪೋಪು ಜೊತೆ ಭಾರಿ ಟೆನ್ಷನ್ ಆಪುಂಡು ಪಂಡ ನಮ್ಮಂಜಿ ಈಗಲು ದಿನಕ್ಕೂ ನೂದುಲ ದಾಂಟಿಜುಂಡ ಮಂಡೆ ಪೂರ ಗಿರ್ ಗಿರ್ ಗಿರ್ಗ ಬಂತು ಅಂಚ ಒಂಜಿ ವಿಷಯ ಸರಿ ಉಂಡು ಒಂಜಿ ವಿಷಯ ಅಂಚ ಬೊಕ್ಕ ಲೈವ್ಡು ಮಾಂತೇರು ಪಂಡ ಜಾನ್ ಕೆಲ ಜನ ಕ್ಲಿಪ್ ನಮ್ಮ ಕೊಂಚಿ ಬ್ಯಾಡ್ ಕಮೆಂಟ್ ಅವಳೊಂಜಿ ಇರಿಟೇಷನ್ ಆಪುಂಡು ದಾಯ್ ಗೊತ್ತು ನಮ್ಮ ಲೈವ್ ಬರ್ಪು ನೀನೇಕ್ ಒಂದು ತಮಾಷೆ ಪಾತಿರ ಒಂದೊಂಜಿ ಜಾಲಿ ಮಲ್ಪೋಗ ಪಂಡದು ಕೆಲ ಏನು ದಿಪ್ಪಿ ಈಸು ಆಪುಂಡ ಅನ್ನಂದಕ್ಕ ಈಸು ಆತ ಆಪುಜಿ ಒಂಚು ಚೂರು ಅಂಚ ನಮ್ಮ ಮಕ್ಳೊಟ್ಟು ಒಂಜಿ ಎಂಜಾಯ್ ಮಲ್ಪುಗ ನಮ್ಮನ ಕಷ್ಟ ಶೇರ್ ಮಲ್ಪುಗ ನಿನ್ನ ದಿಪ್ಪ ಅಂಚ ಒಂದು ತಕ್ಷಣ ಒಂಜಿ ಬ್ಯಾಡ್ ಕಮೆಂಟ್ ಪನ್ನಾಗ ನಮ್ಮ ಮಕ್ಳು ಚೂರು ಬೆಚ್ಚಾಪುಂಡು ದಾದಾಪುಂಡು ಬೆಚ್ಚಾಪುಂಡು ಅಂಚ ಬೆಚ್ಚ ಬರ್ಸ ಪೋಂಡತ್ತೆ ಸೆಕೆ ಸುರಾತನಿತ್ತೆ ಬೆಚ್ಚ ಅವು ಕೆಲವು ಒಂಥರ ಪಂಡ ಇಲ್ಲಡು ಪನ್ನನ ವಿಷಯ ಪೂರ ಪನ್ನಗ ತಕ್ಷಣ ಬೆಚ್ಚಾಪುನ ಬೇರೆಗ್ಲಾಪುನ ಎಂಕಂದತ್ತೆ ಪ್ರತಿ ವರಿಯಾಗ ಯೂಟ್ಯೂಬ್ ಮಲ್ಪನಾಗ ಬ್ಯಾಡ್ ಕಮೆಂಟ್ ಬರ್ಪುಂಡು ಬರ್ಚಿನ ಕಮೆಂಟ್ ಸರಿ ಕೆಲವು ಜನ ಐತರಂಜಿ ವೀಡಿಯೋ ಮಲ್ಪಾಡ್ಬೇಕು ಅಂಚ ಪಂಡೇರು ಅಪ್ಪುಲೆ ಮಗ ಪುಗಿಲಿ ಬಳೆ ಪುಗಿಲಿ ತೆಜದಿರಲ್ಲಿ ಆಯ್ತು ಸ್ಕ್ರೀನ್ ಶಾಟ್ ಹಾಕಿದ್ದು ಎಂಕ ಅಂಚ ಪಂತೀರು ಇಂಚ ಪಂತೀರು ಪುರ ಮಲ್ತು ಪಾಡ್ಬೇಕು ವೀಡಿಯೋ ಎಂಕ್ಲೆ ಪುರ ಅಂಚ ಪುರ ವೀಡಿಯೋ ಮಲ್ತು ಪಾಡ್ರೆ ಇಷ್ಟಲ್ಲ ಪೂಜಿ ದಾದ ಮಲ್ಪಾರು ಈಗ ಲೈವ್ ಮಲ್ತು ಜನ ರಗಲ್ ಇಜ್ಜಾತ ಓಕೆ ಅಂಚ ಗಿರಿ ಡನ್ ಪನ್ಪರು ಯಾರು ಪೂರ ಪನ್ನೋಡತ್ತೆ ದಾದ ಕಾರಣ ಏನಕ್ಕೆ ಲೈವ್ ಮಲ್ತಜಿ ಮರಣಿ ರೆಡ್ 4 ದಿನ ಸ್ಟಾಪ್ ಮಲ್ತಾ ಅಂಚ ಅవి ವಿಷಯ ಲೈಟ್ ಒಂದು ಟಾಪ್ ಮಲ್ತು ಲಂಚದಿ ಉಂತಾಯಿನಿ ಲೈವ್ ಉಂತಾಯಿನಿ ಪಂಡ ವೀಡಿಯೋ ಪೋಪು ಜೊತೆ ವೀಡಿಯೋ ಪೋಜು ನೆಗ್ಲು ದಾಲ ಸುಖಿ ಅದು ಬಂಗ ಮಲ್ತು ವೀಡಿಯೋ ಮಾಡ್ತಿಂಡಲ್ಲ ಕಷ್ಟ ಬದ್ದು ಮೊಬೈಲ್ ಪತ್ತಲ್ಲ ಮೊಬೈಲ್ ಹೊತ್ತಲ್ಲ ಪೋ ಅಂಚ ಏನ ಮಗನಂಜಿ ಉಪ್ಪಾದ್ರೆ ಮರೆ ಪನ್ನೊಡಿತ್ನ ಪೂರ ಮರತ್ತು ಪೋಂದಿಪ್ಪುಂಡು ಐತೆ ಪಿದೇ ಪೋದು ವೀಡಿಯೋ ಮಲ್ತು ಬರ್ಪೈತೆ ಐತೆ ದೂರ ಪೋದು ಐತೆ ಒಂಜಿ 200 ಆಯ್ಜಿಂದ ಲಾಸ್ ಆತಿ ಅಡಿಗೆ ಮಂತ್ ಹಾಕ್ಲಾಗಲೇ ಬೇಜಾರಪ್ಪನ ಅಡಿಗೆ ವೀಡಿಯೋ ತೂದು ಹಾಕ್ಲಾಗಲೇ ಬೇಜಾರಪ್ಪ ಮತ್ತೆ ಅಂಚೂರು ಚೇಂಜಸ್ ಇಪ್ಪಡು ಪಿದೆ ಪೋದು ವೀಡಿಯೋ ಒಂಜಿ ಕಾಮಿಡಿ ವೀಡಿಯೋ ಆಡು ಒಂಚೂರು ವೀಡಿಯೋ ಮಲ್ತಂದಿಪ್ಪ ಅಂಚೆ ಕೆಲವು ಜನ ವೀಡಿಯೋ ತೂಪಿರು ಲೈಕ್ ಕೊಡ್ಪಿರ ಅವಲ್ಲ ಮಸ್ತ್ ಬೇಜಾರಪ್ಪುಂಡು ಸೆ ಹೆಂಗ್ ಎತ್ತು ಶೋಕು ವೀಡಿಯೋ ಮಲ್ತಂದಿಲ್ಲ ಒಂಜಿ ತೂಪು ಜರತೆ ಜನಕ್ಕೂ ಬಕ್ಕೊಂದು ವಿಷಯ ಇರಾಗ ಎಂಚ ಲೈವ್ ಮಲ್ಪನ ಬೊಚ್ಚ ಅಥವಾ ಲೈವ್ ಮಲ್ಪೋಡ ಎರಡಕ್ಕೇನೆ ಅಂತೆ ಲೈವ್ ಈ ಲೈವ್ ಮಲ್ಪಡ ಬೊಚ್ಚ ಎರಡಗೇನೆ ಇತ್ತ ಕಂಡನೆತ್ತ ಮಾರಿ ಎರಡಕ್ಕೆ ಏನು ನಡತ್ತ ಬಕ್ಕೆ ಕೆಲವು ಯಾನು ಲೈವ್ ಮಲ್ಪನಾಗ ದಾಯ್ದೆ ತೊಂಡೆ ಕ್ವಶನ್ ಅಡ್ಡೆ ಉಂಡು ಈ ಲೈವ್ ಮಲ್ಪಡ ಬೊಚ್ಚ ಎರಡಕ್ಕೆ ಎಂಡ ಆನಿಡ್ದು ಇದಾನ್ ನೆಟ್ಟ ಈ ಲೈವ್ ಮಲ್ದಾನ ಯಾನ್ಕೇನು ಯಾನೇ ಮಲ್ಪರ ಬಂತ ನೀರಡ ಅವೇ ಈ ತಕ್ಕೆ ಕೇನೆ ಕ್ವಶನ್ ದಾದ ಈ ಲೈವ್ ಮಲ್ಪಡ ಬೊಡ್ಚ ಆನಿಡ್ದಿದ ನೆಟ್ಟ ಈ ಲೈವ್ ಮಲ್ದಾನ ಅಂದ್ ಯಾನ್ಕೇನು ಯಾನು ಒಂಜಿ ವಿಷಯ ಒಂದು ಇಂಚನ ವೀಡಿಯೋ ಮಲ್ಪನ ಎಂಚಿನ ಒಂಜಿ ವಿಷಯ ವೀಡಿಯೋ ಮಲ್ಪನ ಬಂದಿತ್ತೆ ಲೈವ್ ಮಲ್ಪುಡು ಎಂಕ್ ನನ್ನ ಹಸ್ಬೆಂಡ್ ಒಟ್ಟು ಒಂದೊಂದು ಐಕ್ ಕೊಂಚ ಅಣ್ಣೆ ಮೆಸೆ ಮಲ್ತಿತ್ತೇರು ಇರ ವೀಡಿಯೋ ತೂಂದಿಲ್ಲರತ್ತೆ ಲೈವ್ ಮಲ್ಪೋಚಿಂದು ಯಾನು ಲೈವ್ ಮಲ್ತಕ್ಕಿತ್ತೆ ಈಸ್ಲ ಡೌನ್ ಲಾಡಣ್ಣು ಲೈವ್ ಮಲ್ಪರ್ಬೋದು ಎಂದಕ್ಕ ಲೈವ್ ಮಲ್ಪುಂಡು ಅದೇ ಕೊಂಚ ಗಮ್ಮತ್ ಆಪುಂಡು ಜಾಲಿ ಆಪುಂಡು ಆತೆ ಮಲ್ಪಲ್ಲಿ ದಾದ
ಕೆಲವು ಒಂಜಿ ಬೊರ್ಚನ ಕಮೆಂಟ್ ಬರ್ಪುನತೆ ಐಕದ ತಾಲ್ಪುನು ಇತ್ತೆ ಲೈವ್ ಮಲ್ಪುನಿ ಆನತ್ತ ನಿನ್ನೆ ವ್ಯೂಸ್ ಎಂಚ ಕಮ್ಮಿ ಆಪುನು ಬಕೀರ್ನ ಅವ್ವ ಪಾಪ ಪೂರ ಮುಗ್ಗಿಂದು ಇಂಗ್ಲೆ ಅಂಚ ಅತ್ತಿ ಯಾನ್ ಯೂಟ್ಯೂಬ್ ಮಲ್ಪುನಿ ಯಾನ್ ಲೈವ್ ಇತ್ತೆ ಮಲ್ಪಡ ಅಂಚ ಅತ್ತಿ ಇರ್ ಮಲ್ಪಂಡಲ್ಲ ಕೆಲವು ತಿಂಕ್ ಇಪ್ಪು ಕೆಲವು ಇಟ್ಲು ಕೆಲವು ಕ್ವಶನ್ ತಪ್ಪು ಕಂಡು ಬರ್ತನ ಎತ್ತು ಜನ ಇಪ್ಪೇರು ಗೊತ್ತಂಡ ಅದಕ್ಕೋಸ್ಕರನೇ ವೀಡಿಯೋ ಕಾರ್ಡ್ ಬೊಕ್ಕ ಲೈವ್ ಮಲ್ಪನಾಗ ಒಟ್ಟುಗಳೊಂದು ವೀಡಿಯೋ ಮಲ್ಪುಗ ನನಗೆ ಗೊತ್ತಿನಿರಿ ತಕ್ಷಣ ಬೆಚ್ಚಾಪನ್ ಗೊತ್ತಿನಿರಿ ಎಂಕ್ ದಾದ ಬೆಚ್ಚಾತು ಲೈವ್ ಎಂಕ್ ನಿಕ್ ಬಾರಿ ಬೆಚ್ಚಾಪನ ತೂಕವರ ಬೆಚ್ಚಾಡು ಅಂಚ ಅತ್ತಿ ಅಂದ ಅಕ್ಲಿ ಬರ ಪನ್ನಪ್ಪನಾಗ ಏನಲ್ಲ ನಾಲ್ಕು ಲಡುಲ್ಲೇನಾ ಅಂಚ ಪನ್ ನೀರೆಂಚಿನ ಉಲ್ಟಾ ಬಾತಿರ್ ನೈಟ್ ಅಂಚ ಏನ ಬೆಚ್ಚಾಪನು ತೂಲಂಬೆ ಅಪ್ಪು ಇನ್ನ ಪಪ್ಪ ಪಾತಿರ್ನು ಬೆಚ್ಚಾಪನ ಏನಂದ ಅವಡೆ ಈಗಲ ದಾಲ ಮಲ್ಪರೆ ಬೇಲೆಜ್ಜ ಕಸು ಬಿಜ್ಜ ಬಂಡ ಆದಾಡ್ತಾ ನಾ ಐಕ್ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ನೆಗೆಟಿವ್ ಕಮೆಂಟ್ ಬರ್ಪುಂಡು ಪಾಸಿಟಿವ್ ಕಮೆಂಟ್ ಬರ್ಪುಂಡು ಯಾನ್ ಪನ್ಪುನಕ್ಕೇನು ರಡ್ಡಲ ಸಮಾನವಾದ ದೆತೋ ನೋಡು ಸಮಾನಾದ ದೆತೋ ನೋಡು ಐದು ಬೊಕ್ಕ ಓವರ್ ದಾಲ ಬತ್ತಂಡ ಬೊಕ್ಕ ಪಾತೆರಡು ಗೊತ್ತಾಂಡ ಓವರ್ ಬೈದಂಡು ಐಕ್ ಪಾತೆರ್ದಂಡು ಇಲ್ಲ ಬರ್ಪ ಒಂಜಿ ಅವು ಬಿಡು ಅವು ಏಪದ ಅವು ಮುಗಿದ ಅದೇ ಅವು ಮುಗಿದ ಪೋತುಂಡು ಅವು ಈ ವಿಡಿಯೋ ಎಲ್ಲ ಡಿಲೀಟ್ ಆತುಂಡು ಅಂದ ಸರಿ ಮರಜ ಪನರ ಬಲ್ಲಿ ಈ ವಿಡಿಯೋ ಡಿಲೀಟ್ ಮಾಡ್ತದ ಅವು ವಿಷಯ ಪಾತೆರ ಬಲ್ಲಿ ಓಕೆ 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 ಅವು ವಿಡಿಯೋ ಉಂಡ ಯೂಟ್ಯೂಬ್ ಅಂಜನ ಪಾತೆರ ಸರ್ ಆ ವಿಡಿಯೋ ಉಂಡಾಯ್ತು ಎಜ್ಜಾತ ಬೊಕ್ಕ ಅವು ವಿಷಯ ಇದೆ ಈಗ ಐದು ಬೊಕ್ಕದಲ್ಲ ಬೈದಂಡ ಎಜ್ಜಾತ ಐದು ಬೊಕ್ಕವೇ ನಿಕ್ಲೆ ಮಂಡೆ ಸರಿ ಇಜ್ಜ ಅವು ಪೂರ ಅವು ಇತ್ತೆ ಆ ಜನತ ಸುದ್ದಿ ಇಜ್ಜಾತೈತೆ ಓಕೆ ಬನ್ನಿ ಲೈವ್ ಬರ್ತೀನಿ ಬನ್ನಿ ಕಮೆಂಟ್ ಬನ್ನಿ ಲೈವ್ ಬರ್ತೀನಿ ಸರ್ ಯಾ ಜನತೆಲ್ಲ ಸುದ್ದಿ ಇಜ್ಜಿ ಆ ಜನಕ್ಲ ಪಾತೆರ್ ದಾತುಂಡು ಬೊಕ್ಕ ಕೆಲವು ಕಾಮಿಡಿ ಪನ್ಪೇರು ಅವು ಅವಾಗ ಪನ್ಪುನ ಇಜ್ಜ ಕಾಮಿಡಿ ಪನ್ಪುನು ಅವು ಇಕ್ಕು ದಾಲ ಮಲ್ಪರ ಅಬ್ಜಿ ಇತ್ತೆ ಕಮೆಂಟ್ ಗಿಂಡತ ಸಮಾನಾದ ಗೆತ್ತ ನೋಡಿ ಆಪುನ್ ಪಾಸಿಟಿವ್ಲ ನೆಗೆಟಿವ್ ಕಮೆಂಟ್ಲ ಸಮಾನಾದ ಗೆತ್ತ ನೋಡಿ ಐಡ್ದುಲ ಮಿತ್ ಬತ್ತನ ಮಾತ್ರ ಪಾತೆರೋಡು ದಾಯ್ ಪಂಡ ವ್ಯೂಸ್ ತೂಪೇರು ವ್ಯೂಸ್ ಬರ್ಪುಂಡು ನಮ್ಮ ಒಟ್ಟು ಪಾತೆರ ಬಲ್ಲೇತ ಒಂಜಿ ವಿಷಯ ಏನು ಗೊತ್ತುಂಡೆ ಪಾತೆ ನೇನು ಗೊತ್ತು ನಮ್ಮನ ಸ್ಥಿತಿಗತಿ ಎಂಚು ಉಂಡು ತೂ ಡಾ ಗೊತ್ತ ಎಂಗ್ಳು ಟೆನ್ಷನ್ ಇಪ್ಪನ ಎಂಗ್ಳಿಂದ ಅದೆಲ್ಲ ಪ್ರಾಬ್ಲಮ್ ಇಪ್ಪನ ಅಕ್ಲೆ ಗೊತ್ತಿಪ್ಪುಜಿ ವಿಷಯ ಒಂದು ಏನೇ ವಿಷಯ ಸರಿ ಈ ಪನ್ನೆ ಲೈವ್ ಮಲ್ಪುನ್ ದಾಯಗ್ ಈರ್ ಬೆಚ್ಚ ಬೆಚ್ಚ ಹತ್ತು ಆ ವಿಷಯ ಲೈವ್ ಮಲ್ಪುನ್ ದಾಯಗ್ ಒಂಜಿ ಗಮ್ಮತ್ ಪಾತೆರ್ಗ ಗಮ್ಮತ್ ಪಾತೆರ್ನಾಗ ಎಂಜಾಯ್ ಮಲ್ಪ ಐಟ್ ಕೆಲ ಉಂದಾಂಡ ಅವೇನು ಪೂರ ಸರಿ ಮಲ್ತಂಪ ಓಡತ್ತ ಐಕೆ ತೀರೆಂಗ್ ಬಿಡ್ತುನು ಎಂಕ ಬೆಚ್ಚ ಮೇಗತ್ತ ಯಾನ್ ಲಕೇನ್ ಯಾನ್ ಬೆಚ್ಚೋಡು ಬನ್ನಿ ಅತ್ತು ಅತಿ ಯಾನ್ ನಾ ಯಾನ್ ಬಂದ್ನಕೇನು ಲೈವ್ ಮಲ್ತಿ ಬೊಕ್ಕ ಈತ ವಿಡಿಯೋ ಬಣ್ಣಾಗ ಲಂಚನೆ ಮಾತ ಕೈತ 10 ಬಿರಲ್ಲ ಒಂಜೆಲ್ಲ ಕೆಪ್ಪುಜಿ ಇಪ್ಪುಜಿ ಸರಿ ಕೈತ ಬಿರಲ್ಲ ಒಂಜೆಲ್ಲಕ ಬೋಡನಿಕ್ ಕತ್ತೇರಿ ಹೊತ್ತಾಲ ಒಂಜೆಲ್ಲ ಕಟ್ ಮಲ್ಪ ನಿನ್ನ ಬಿರೆಲ್ಲು ಎನ್ನ ವರ್ಷ ಮಾರೆ ಬಿರೆಲ್ಲ ಕಟ್ ಮಲ್ಪುನು ಅತ್ತು ವಿಷಯದಿಂದ ಪೂರ ತಾಳ್ಮೆ ಬೋಡು ಪಂಪ್ನಕೇನು ತಾಳ್ಮೆ ಸರಿ ದಾಯಿ ಗೊತ್ತು ನಿಂಗೆ ಸಡನ್ನೇ ಪಂಡ ಕಟ್ಟೊಂದು ಕುಲ್ಲುಜ್ಜಿ ಹೊರ ಮಾತ್ರ ಕಟ್ಟೊಂದು ಗುಲಾಪ ಆತು ಪಕ್ಕ ಬಲ್ಲುಲ್ಲ ತಿಕ್ಕೊಡೆ ದಾದ ಗೊತ್ತಂడి ಪಂಪ್ನಿತ ನಿಕ್ 2 ಜನ ಕೆಲಸ ಪೋಪ 2 ಜನ ಅಲ್ಲ ಬಾಲೆತೆ ಎಲ್ಲಿ ಅನ್ನ ಒಂಜಿ ಬಾಲೆ ಮೇಂಟೈನ್ ಮಂತ ವೀಡಿಯೋ ಮನ್ಪುಡು ಹೆಚ್ಚಿನ ಜೋಕುಲ ಪೆರ್ಲ ಗೊತ್ತಿಪ್ಪುಂಡು ಅಕ್ಲ ಅಂಜ ಪುರ ಕಮೆಂಟ್ ಕೆಲ ಜನ ರ್ಯಾಶ್ ಪಂಪ್ನಾಗ ಅಂಕು ಬೇಜಾರಪ್ಪು ಛೇ ಎಂಕ್ಲು ಯಾನಂಜಿ ಎತ್ತು ಒಂಜಿ ವೀಡಿಯೋ ಮಲ್ಪುಂಡು ಎತ್ತು ಬಂಗ ಬರೋದು ಪಿದೇ ಪೋದ್ಲ ಅಂಚನಿ ಕೆಲವು ಮೋನೆ ತೂಪಿರು ಕೆಲವು ಇಂಚಿನ ಅಂಚೆ ಇಂಚನ್ ಮರಣಿ ಎಂಕ್ಲು ತಿರ್ಗರ పోయేది ನಮ್ಮ ಹನುಮಾನ್ ಗುಂಡಿ కదా అప్పుడు నాకేంటి యూట్యూబర్ ಅಂತ ಲಂಚ ಪುರ ಪನ್ನಗ ಎಂಕ್ಲೆಲ್ಲ ಮಸ್ತ್ ಖುಷಿ ಅಪ್ಪು ನಮ್ಮ ನಂಜಿ ಪ್ರೀತಿ ಗುರ್ತಪತ್ತದಕ್ಕೇನು ಇರತ್ತಾ ಅಪ್ಪಗೆ ಮಸ್ತ್ ಖುಷಿ ಅಪ್ಪು ನಾವು ಖುಷಿಲ್ಲ ಕಮೆಂಟ್ ಇಲ್ಲ ಪೂರ ಒಂಜೇ ಲೆಕ್ಕ ದೇತ ನೋಡು ಜಾಸ್ತಿ ಎಲ್ಲ ಅಂದು ಬತ್ತ ನಮ್ಮ ಮಾತ್ರ ಪಾತ್ರ ಹತ್ತ ಅಂದೆ ಎಲ್ಲೆಲ್ಲ ವಿಷಯಕ್ಕೆ ಪೂರ ಅವು ಪೂರ ಕಟೋನ್ ದಾದ ಕಟೋನ್ ಬೇಜಾರಪ್ಪ ಕ್ಲಾಸ್ ಒಬ್ಬರು ಕೆಲವು ವಿಷಯ ಪುರ ಪನ್ನೋನಾರ ಅಪ್ಪ ಜೊತ ಅಂಚ ಒಂತಂತೆ ಪನ್ನೆ ಎತ್ತು ಒಂಚೂರು ಚೂರು ಬೇಜಾರಪ್ಪು ಶೇ ಆಗ್ಲ ಅಂಚದಾಯಿ ಬಂಡೇರಿ ಎಂಕ್ಲೆಗ್ ಒಂದು ಅಂಚ ತೋಲ್ ಹತ್ತಿತ್ತೆ ಇನ್ ತಕ್ಷಣ ಪನ್ ಇರಿಗತ್ತೆ ಇರ್ ಪೊರ್ಲು ಇಜ್ಜ ಬಂಡ ಇರಗ ಅಪ್ಸರನೆ ವೆಚ್ಚಂ ನಿಚ್ಚ ಯಾನ್ ಪೊರ್ಲು ಇಜ್ಜಿ ಅಂಜನೆ ಆ ಪೊರ್ಲದ ವಿಷಯ ಐತೆ ದಾಯಿ ಬತ್ತಿನಿ ಅಂಚ ವಿಡಿಯೋ ಅಂಚನೆ ಈ ಪೊರ್ಲು ಅಂದಿ ಒಂದು ಮಲ್ಲ ಅನ್ನೋ ಅಲ್ಪನ ಯಾಯ್ ಅವಂತು ಜಿಯಾ ಬಕೈತೆ ಬನ್ನಿ ದಾಯಿ ಪಂತ ಜಿಯಾ ದಾಯಿ ಬನ್ನಿ
ಪೊರ್ಲು ದೇಶ ಇದಾಗಿ ಬತ್ತನಿತ್ತೆ ವೀಡಿಯೋಲತೆ ವೀಡಿಯೋ ಪೊರ್ಲು ಇತ್ತು ನಾನು ಅದಕ್ಕೆ ನೀರು ನಂಜಿ ದೆತ್ತೊಂಡಿ ಅಂಜಿ ಜಾಯ್ದೆ ತೋನಿ ಪಾತೆರ್ನಾಗ ಬತ್ತನ ಒಂಜಿ ಪನ್ನಿ ಅಂಚೆ ಬರವಲ್ಲಿ ಆತ ಅಂಚ ಐಕ್ಕೋಸ್ಕರ ಲೈವ್ ಮಲ್ಪಿನ ಬೊರ್ಚಿ ಡಿಸೈಡ್ ಮಲ್ತೆ ಈರನ ಮಲ್ಪುನ ಬೊರ್ಚ ಮಲ್ಪುನ ಬೊರ್ಚಿ ಮಾರ್ರೆ ಏರ್ನ ಹೋಗ್ತಾ ಲೈವ್ ಮಲ್ಪುನಿ ಲೈವ್ ಮಲ್ಪುನಿ ಯಾನ್ ಈ ಪಂಡದು ಲೈವ್ ಮಲ್ಪುನ ಬೊರ್ಚಿ ಬಂಡ ಬೊರ್ಚಿ ಬೋರ್ಡ್ ಬಂಡ ಬೋರ್ಡು ದಾದ ಬನ್ನಿ ದೈನ ಬಂದ್ಯ ದಾದ ಬಂದೆ ದಾದ ಬಂಡನ ಎಕಡ ಮುಗಿದು ಹೋತು ಎಂಚಿನ ನಿನ್ನ ಕಣ್ಣು ದುಂಬೆ ಬಾತ್ ಹೋತುಂಡು ಕಣ್ಣ ದುಂಬೆ ಬಾತ್ ಹೋತುಂಡಿಯಾ ವೀನಾತನ ಕಣ್ಣು ದಪ್ಪ ದಪ್ಪ ಅಂಜಂಡ ಇತ್ತ ಲೈವ್ ಬೊರ್ಚಿಂದ ಬರ್ಚಿಂದು ಬೊರ್ಚಿ ಹೆಂಗೆ ಕೊಂಚೂರು ಫ್ರೀ ಆಪುಂಡು ಈಜಿಂದ 8:15 ಸ್ಟಾರ್ಟ್ ಅಂಡ 10 ಕೆಲವು ಸಾರಿ 10:15 10 ಆಪುಂಡು ನಾನು ಇನ್ನಿರ್ದ ಕೊಂಚೂರು ಫ್ರೀ ಆಪುಂಡು ಬಾರಿ ಖುಷಿ ಅಂಡು ಜಪ್ಪನಾಗ 10 11 ಗಂಟೆ ಆತೆ ಬೊಕ್ಕ ಮೊಬೈಲ್ ತೊಂದು ಕುಲ್ಲೇನ ಒಂಚೂರು ಲೇಟ್ ಆಪುಂಡತ್ತೆ ಮುಖದಲ್ಲ ಸಮಸ್ಯೆ ಇಜ್ಜಿ ಎಡಿಟ್ ಏನ ಬ್ರೇತ್ ಪೊಡ್ತಾಪ್ ನೀರ್ನ ಎಡಿಟ್ ಪೂರ ಜಾಸ್ತಿ ಬರ್ತಾಪ್ ಯಾನ್ ಸ್ಪೀಡ್ ಆತ ರಪ್ಪ ಆಪುಂಡು ರಪ್ಪ ಎಡಿಟ್ ಮಲ್ಪೆ ಉಂದು ರೈಲ್ ಇಂದ ವಿಮಾನನ ಓಲ ಆಪುಂಡು ರೆಡ್ ಫ್ಲೈಟಾ ಐಟ್ ಸ್ಪೀಡ್ ಹೋಪು ನಾವು ಫ್ಲೈಟ್ ಸ್ಪೀಡ್ ಹೋಪುನ ಅಂಚಂಡ ಅವು ಜೊತೆ ಇದು ಪೂರ ಸ್ಪೀಡ್ ಆತ ಎಡಿಟಿಂಗ್ ಸ್ಪೀಡ್ ವಿಡಿಯೋ ಸ್ಪೀಡಿಂಗ್ ಬಕ್ಕ ಭಾತನ ಸ್ಪೀಡ್ ಬಕ್ಕ ಎಂಚಿನ ಸ್ಪೀಡ್ ಮುಖ ಲೈವ್ ಮಲ್ತದಿಂದ ಎಂಕ್ಲ ಐತೆ ಲೈವ್ ಬರ್ಪು ನಂಗೆ ಪೂರ ಬಕ್ಕ ಬರ್ಪು ಜೇರು ಅಗ್ಲೇ ಐತೆ ದಾದ ಅನ್ಪುನು ಮಾತಾರೆ ವಂಡಿ ಜೊತೆ ಬೇರೆಗೆ ಮಾತಿರಿ ಪಂತಜಿ ಈ ಮಾತಾರೆ ವಂಡಿ ಜನ ಲೈವ್ ಬರ್ಪು ನಂಗೆ ಸುಮಾರು ಜನ ಇದ್ದಾರ ಐತೆ ಪನೊಂದುಲ್ಲ ನೀಗ ಲೈವ್ ಮಲ್ಪಲೆ ಲೈವ್ ಬತ್ತು ಪೋಲೆ ಒಂತೆ ಬರ್ತಾನೆ ಲೈವ್ ಮಲ್ಪಲೆ ಪನ್ಪಿಜಾರ ಪನ್ಪರ್ ಆಗ್ಲೇ ದಾದ ಅನ್ಪೈ ಆಕ್ಲೆಗ್ ಉಂದೆ ಪನ್ಪೆನು ಮಲ್ಪು ಜನ ನನಗೆ ಮೆಸೇಜ್ ಇಡ ಮಾತಿರ್ಗ ಬಂದು ಮಾತಾರ ನೀನು ಅಡ ಉಂಡ ಕಾಂಟ್ಯಾಕ್ಟ್ ಉಂಡ ಇಜ್ಜಿ ಮಾತಾರ ಇಜ್ಜಿ ಎರಡೊಂಜಿ 3 ಜನತ ಮಾತ್ರ ಇಪ್ಪುನು 3 ಜನತ ಮಾತ್ರ ಅಂತ ಬಗೈತೆ ದಾದಂದು ತೂಕ ದಾದಂದು ಆಲೋಚನೆ ಮಲ್ತು ಪನ್ಪೇನ್ ಆಲೋಚನೆ ದಾಲೆಜ್ಜಿ ಇನಿಕ್ ಇತೇನು ಪ್ರಿಪೇರ್ ಆವಡ್ಚ ಇನಿಕ್ ಪ್ರಿಪೇರ್ ಆಪನ್ ಬರ್ಚಿತ್ತೆ ಬಗ ಇನಿ ಲೈವ್ ಮಲ್ಪರೆಜ್ಜ ಇನ್ನಿದ ಲೈವ್ ಮಲ್ಪರೆಜ್ಜ ಇನ್ನಿದ ಇಜ್ಜಿ ಇಜ್ಜಿ ಬಂಡ ಲೈವ್ ಮಲ್ಪೇನೆ ಈ ಇಜ್ಜಿ ಬಂಡ ಈ ಯೂಟ್ಯೂಬ್ದ ಓನರ್ ಅದಿಪ್ಪು ಲೈವ್ ಪುರ ಏನತ್ತ ಮಲ್ಪುನು ನೀನಡೇನ ಕರ್ಮನ್ಗೆ ಏನೇನು ಆಗ್ಲಂಜಿ ಪ್ರಾಂಕ್ ಮಲ್ಪು ಗೊಂತಿ ಅಂದು ವಿಡಿಯೋ ಮಲ್ತು ನೀರು ಒಂದು ಪ್ರಾಂಕ್ ಎತ್ತ ನೀರು ಮಲಮಲ್ಲ ಎಂಚಿನ ಇಟ್ಟು ಏನ ಮಲಮಲ್ಲ ಅಂಚ ಪೋಯಿನ ಮಲ್ಲ ತೆಡ್ಲು ವರ್ಪು ಮರ ಮಿಂಚು ವರ್ಪುಂಡು ತೆಡಿಲು ವರ್ಪುಂಡ ನೀನು ತೆಡಿಲು ವರ್ಪುಂಡು ಇತ್ತೆ ಗೊತ್ತಾಯ್ನ ತೆಡಿಲು ಎಕಡೆ ದಿಂಚಿ ಬರೋಂದುಂಡು ಅಲ್ಲಿಗೆ ಇತ್ತೆ ಗೊತ್ತಾಯ್ನ ತೆಡಿಲು ವರ್ಪುಂಡು ದಯ ಬಾನಡ್ಬರು ತೆಡ್ಲು ವರೊಂದುಂಡು ಎಂಕ್ಲು ಉಲಾಯ್ ವಿಡಿಯೋ ಅಂತ ಕ್ಲೀನ್ ತೋಜಿನಿ ಪಿದೆ ಬತ್ತದು ವಿಡಿಯೋ ಮಲ್ಪಿನಿ ಬೊಕ್ಕ ನೆಟ್ವರ್ಕ್ ದಿಕ್ಕು ಜಂಗ್ಲಿ ಪಿದೆ ಬಟ್ಟಿ ಜಾಲ್ಡ್ ಬತ್ತು ಕುಲೋನ್ನ ಚಾರ್ಜ್ ಇದು ಇತ್ತೆ ವಿಡಿಯೋ ಮಲ್ಪರ ನಿಕ್ ನೆಟ್ವರ್ಕ್ ಬೋಡ ಅತ್ತೇ ಲೈವ್ ಮಲ್ಪನಾಗ ಇತ್ತೆ ಲೈವ್ ಮಲ್ತೊಂದುಲ್ಲನೆ ಇತ್ತೆ ವಿಡಿಯೋ ನಾನು ಕಂಪಿಸ್ ಮಲ್ ಮೀರಿ ವಿಡಿಯೋ ಮಲ್ತೊಂದು ಇಪ್ಪು ಇತ್ತೆ ವಿಡಿಯೋ ಮಲ್ಪನಾಗ ನಿಕ್ ನೆಟ್ವರ್ಕ್ ಬೋಡ ಯಾನ್ ಬಯ್ಯದ ಪನ್ನಿ ಲೈವ್ ಮಲ್ಪನೈತೆ ಪನ್ನಿ ಅಂಚೆ ಪನ್ನ ಕರೆಕ್ಟ್ ಗುಡ್ಪಾದ ಬಾನೋಡು ಜಾಸ್ತಿ ಬನಾರ ತೆಡ್ಲು ವರ್ಪನತ್ತ ಒಟ್ಟಾರೆ ಅಂಜಿ ಪಾತೆರ್ನತ್ತು ದಿ ಕಟ್ಟು ಮಲ್ತಾರ ಮರ್ಯಾದಿ ಕಟ್ಟು ಮಲ್ತಿಂದ ಅನ್ಪೈ ಮರ್ಯಾದಿ ಕಟ್ಟು ಏನ ಕಟ್ಟು ಮಲ್ಪುನು ಕತ್ತೇರಿ ಬತ್ತಲ್ಲ ಕಟ್ಟು ಮಲ್ಪೇನ್ ಬಿರೆಲ್ಲ ನಿನ್ನ ಒಂಜೆಲೆ ಕಾಲ್ ಎನ್ನ ಒಂಜೆಲೆ ಕಾಲ್ ಮರ್ಚಿ ಒಂಜೆಲೆ ಮಲ್ತಂಡ ಅಪ್ಪಚಿ ಮನಸ್ ಮಲ್ಪರ ಬಂಗ ಬಗೇನ ಕಟ್ಟು ಮಲ್ಪು ಹೋಯ್ನ ಮತ್ತೆ ಕಜ್ಪ ಮಲ್ಪರುಂಡು ಏನ ಕಜ್ಪಿನಿ ಏನಿ ಕೋರಿ ಕಣದೇರು ಮಾಮಿ ಸುಕ್ಕ ಮಲ್ಪ ಮಾಮಿ ಕೋರಿ ಮುರಡಿ ಮಾಮಿ ಪಂಜಿ ಐಕೊಂಜಿ ಒಂಜಿ ಬ್ರದರ್ ಪಂತೇರು ಆರು ಪನ್ಪುಂದುಲೆಗೆ ಅರ್ನ ವಿಡಿಯೋ ಅಡ್ಡೆ ಆಪುಂಡು ಮಾಮಿ ಪಂಜಿ ಕೊನತ್ತೇರು ಮಾಮಿ ಪಂಜಿ ಈ ಪಂತ ಪನ್ಪುನಕೇನು ಸ್ವೀಟ್ ಅದ್ ಪಂತು ನಾನು ಮಾಮಿ ಪಂಜಿ ಯಾರು ಪಂತೇರು ಅಂಚನೆ ಮಾಮಿ ಪಂಜಿ ಕೊನತ್ತೇರು ಆರು ಪನ್ಪುಂದುಲೆಗೆ ಸೂಪರ್ ಆತು ನಂದು ಅರಂಜಿ ಬ್ರದರ್ ಪಂತೇರು ಅರೆ ಗೊತ್ತಿಪ್ಪ ಆರೊಂದು ವಿಡಿಯೋ ಅರೆ ಗೊತ್ತಿಪ್ಪು ಏರ್ ಪಂತ ನಂದು ಗೈಸ್ ಮಾಮಿ ಕೋರಿ ಬನದೇರು ಎಂಕ ತೆಲ್ಕೆ ಆರು ಪಂಡೇರು ಆರು ವಾಯ್ಸ್ ಮೆಸೇಜ್ ಮಲ್ದನು ಮಾಮಿ ಪಂಜಿ ಕೊನತ್ತೇರು ಓಕೆ ಕಾಮಿಡ್ಲ ಬೋಡಿ ಮಧ್ಯ ಇತ್ತವೆ ಕರೆಂಟ್ ಉಂಡು ತೆಡ್ಲು ವರ್ಕ್ ಮಾರೈತಾರೆ ಅಪ್ಪನ್ ರೆಡಿ ಮಲ್ತಿತ್ತು ಸುಕ್ಕು ಮಲ್ಪೊಡು ಇನ್ನು ಚಿಕನ್ ಸುಕ್ಕ ಇನ್ನು ಸಂಡೆ ಆತ ಅಂದೆಲ್ಲ ತಿನ್ಪುಜ್ಜಿ ಯಾನಿತ್ತೆ ತಿನ್ಪುಜ್ಜಿ ಇನ್ನು ಸಂಡೆ ಆತ ಬೊಕ್ಕ ತಿನ್ಪುನ್ ಅಂಚ ಸರಿ ಗೈಸ್ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ ಗುಡ್ ನೈಟ್.
ಹೊಸ ವೀಡಿಯೋ ತಿಕ್ಕುಗ ಓಕೆ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್.